ನಮಗೆ ಮೊನ್ನೆ ಕಮೆಂಟಲ್ಲಿ ಯಾರು ಹೇಳಿದರು ನೀವು ಸ್ವಲ್ಪ ಕನ್ನಡ ಮಾತಾಡಬೇಕು ಅಂತ, ಅದಕ್ಕೆ ನಾವು ಈಗ ಒಂದು ಕನ್ನಡದಲ್ಲಿ ಮಾತಾಡೋದು. ನೀವು ಚರ್ಮುರಿ ತಿಂದರೆ ಉಂಟಲ್ಲ, ಮಂಗಳೂರು ಚರ್ಮುರಿ ತಿಂದರೆ ಮತ್ತೆ ಚರ್ಮುರಿ ಬಿಡುವುದಿಲ್ಲ. ಎಸ್, ನಮ್ಮ ಚರ್ಮುರಿ ರೆಡಿ. ಎಂಚುಂಡು ಜ್ಯೂಸ್ ಎಂಚುಂಡು ಪ್ಯೂರ್ಲಿ ನ್ಯಾಚುರಲ್ ಹ್ಯಾಂಡ್ ಮೇಡ್ ಪಂಡ ಕೈಟ್ ಬದ್ದದು ಪೂರ ಪೊಜೆಂಕದ ಸಕ್ಕರೆ ಬಾರ್ದು ಮಂದಿ ಅಂಚೆನೈತೆ ಕರೆಕ್ಟ್ ಅದೇ ಮಿಕ್ಸ್. ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ನಮ್ಮ ಮೀಡಿಯಾ. ಸೊ ಏನೇನು ಇಲ್ಲಲ್ಲಿ ಕುಲ್ದು ಬೋರ ಆಗಿತ್ತು ಚಾ ಪತ್ಮಟೆ ಅಂತ ತಿಂದ್ಕಂಡು ಬೈದ. ಸೊ ದಾದ ಮಾಡಿದ್ದ ಬಾಂಡೆಲ್ ಅಲ್ಪ MGC ಸ್ಕೂಲ್ದ ಅಪೋಸಿಟ್ ಒಂತ ಎದುರು ಬೈದ. ನಮ್ಗೆ ಒಂದು ಚರ್ಮುರಿ ಶಾಪಿಗೆ ಒಂದು ಬೈದ. ಚರ್ಮುರಿ ಶಾಲ್ ಬಂತದ್ದು ಮಸ್ತ್ ಫೇಮಸ್ ಪನೊಂದುಲ್ಲೇರೆ. ಚರ್ಮುರಿ ಬಾರಿ ಐಟಮ್ ಅಲ್ಪೇರು ಬಂದೇರು. ಒಂದು ತೂದ್ವರ್ಕ ಬಲ್ಲೆ ಚರ್ಮುರಿ ಎಂಚ ಮಲ್ಪೇರು ಅಂತ ತಣ್ಣೇರು ಒಂಜಿ ಚರ್ಮುರಿ ಸ್ಟಾಲ್ ಓಪನ್ ಮಲ್ತಿನ ಆತ್ರೆ ಜನ ನನ್ನ ಬರೋಡಾತೆ. ಸೊ ಅಂಚ ನಮ್ಮ ಒಂದು ಚರ್ಮುರಿ ತಿನ್ಕೊಂಡು ಬೈದ. ದಾದ ಮತ್ತೆ ಐಟಮ್ ಉಂದನಿ ಐಟಮ್ ಚರ್ಮುರಿ, ಬಾಯ್ಲ್ ಚರ್ಮುರಿ, ಪಕ್ಕ ಕುಕ್ಕು ಕಟಿಂಗ್ ಉಂಟು. ಓ ಕುಕ್ಕು ಕಟಿಂಗ್, ಓಕೆ, ಕುಕ್ಕು ಕಟಿಂಗ್, ಆಮ್ಲೆಟ್, ಹಾಫ್ ಬಾಯ್ಲ್, ಒಂಜಿ ನಮ್ಮ ಟಿಪಿಕಲ್ ಕುಡ್ಲದ ಬಯ್ಯ ತಿನ್ಪುನ ಐಟಮ್ಸ್ ಕೂಡ ಐಟಮ್ ಬಾಯ್ಲ್ ಚರ್ಮುರಿ ಅದೇ ಜನ ಇತ್ತ ಬಯ್ಯರ್ದು ಒಕ್ಕ ಬರ್ರೆ ಸ್ಟಾರ್ಟ್ 4 ಗಂಟೆ ಬೊಕ್ಕನೆ ಜನ ಪೂರ ಹಂಚಿಂಜಿ ಕೋಪನ ಇಲ್ಲ ಕೋಪನ ಪೂರ ಬರ್ತನೆ 4 ಗಂಟೆ ಬೊಕ್ಕ ಅಂಜಿ ಓ ಹೆಚ್ಚ ಸೇಲ್ ಆಪನ್ ಬಾಯ್ಲ್ ಚರ್ಮುರಿ ಬಾಯ್ಲ್ ಚರ್ಮುರಿ ಒಂದು ಚರ್ಮುರಿಗೆ ಫೇಮಸ್ ಅಪ್ಪ ನೆಂಕ್ಲೆಗ್ ರೆಡ್ ಬಾಯ್ಲ್ ಚರ್ಮುರಿ ಎಂಕ್ಲೆಗ್ ದಾದ ಚರ್ಮುರಿ ಮಂತ್ ಕೊರ್ಪಾರ ಬಾರ್ ಲೈಕೆಡ್ ರೆಡ್ ಬಾಯ್ಲ್ ಚರ್ಮುರಿ ಕೊರ್ಲೆ ಇನ್ನ ಬುದಾರ ಪುಟ್ಟಣ್ಣ ಎಂಕ್ಲೆ ಪುಟ್ಟಣ್ಣ ಬಾಯಿ ಒಂಜಿ ಚರ್ಮುರಿ ಮಂತ್ ಕೊರ್ಪೆರ್ಗಿದೆ ಇತ್ತ ಮೂಲು ಓಕೆ ನಿಕ್ಲೆಗ್ಲ ಬರೋಲಿ MGC ಸ್ಕೂಲ್ದು ಅಪೋಸಿಟ್ ಲೆಫ್ಟ್ ಒಂಜಿ 50 ಮೀಟರ್ ಎಂಚ ಮಲ್ಪೇರು ತೋಚ್ಪವ ಅಂತ ಪಂಡೆ ಕಾಡು ಚರ್ಮುರಿ ಎಂಚ ಮಲ್ಪನ ತೋಚ್ಪವ ಆಯ್ತು ಬೊಕ್ಕ ತಿನ್ಪಿನ ಎಂಚ ಅಂದ್ಲ ತೋಚ್ಪವ ಉತ್ತರ ಕರ್ನಾಟಕ ಸೈಡ್ ಕೊಂಡ ಮಿರ್ಚಿ ಮಂಡಕ್ಕಿ ಚರ್ಮುರಿ ಬಂದ್ಪೇರು ಐಕೆ ನೆಲಗಡ್ಲೆ ಬೊಕ್ಕ ಚರ್ಮುರಿ ಪೂರ ಬಾರ್ದು ಖಾರ ಬಾರ್ದು ಬಂದ್ಪೇರು ಎಟ್ಟೆ ಟೇಸ್ಟ್ ಉಪ್ಪು ಮಿರ್ಚಿ ಮಂಡಕ್ಕಿ ಮಂಡಕ್ಕಿ ಬಂದ ಉಂದುವೆ ಮಂಡಕ್ಕಿ ಐಕೆ ಬೊಕ್ಕ ಕುರ್ಲಾರಿ ಬೊಕ್ಕ ನೆಲಗಡ್ಲೆ ಬಾಡ್ವೇರಿಯಾ ಎಣ್ಣೆಡು ಕೊಟ್ಟೋದು ಅವೆಟ್ಟೆ ಮಿಕ್ಸರ್ ಲಗ ಹಾಕೊಂಡಿನಿ ಯಾರು ನಮ್ಮ ಚರ್ಮುರಿ ರೆಡಿ ಆಗೊಂದುಂಡು ಐಕೆ ನಮ್ಮ ಕಾಯಿ ಕುಕ್ಕು ಬೊಕ್ಕ ಕ್ಯಾರೆಟ್ ನೀರುಳ್ಳಿ ಟೊಮೆಟೊ ಮಸಾಲೆ ಬೊಕ್ಕ ತೆತ್ತಿ ಪೂರ ಬಾಡ್ದೇರು ನಮ್ಮ ಸ್ಪೆಷಾಲಿಟಿ ತಾರೆದೆಣ್ಣೆ ತೆತ್ತಿನ ಸ್ಮ್ಯಾಶ್ ಮಂತೋಲೇನು ಪ್ಯೂರ್ಲಿ ಹೈಜೆನಿಕ್ ಓಗ್ಲಾ ಹ್ಯಾಂಡ್ ಪೂರ ಸ್ಪೂನು ಫಸ್ಟ್ ಟೈಮ್ ಅದೇ ಹೆಂಗೆ ಚರ್ಮುರಿ ವಿಡಿಯೋ ಅನ್ಕೋನು ಎಸ್ ಪ್ರಥಮ ಬಾರಿಗೆ ಅಂಜಿ ತೋಜ್ಬಾವು ಹೆಂಗೆ ಅವ್ರು ಚರ್ಮುರಿದ ಮಸಾಲ ನನಗೆ ಬಾಯಿಗೆ ನೀರು ಬರೋದು ಇಕ್ಲಿಗೆ ಖಾರದೊಟ್ಟಿಗೆ ಇಕ್ಲಿಗೆ ತಿಂದ್ರೆ ಚರ್ಮುರಿದೊಟ್ಟಿಗೆ ಅದನ್ನ ದಾದೆಲ್ಲ ಆರ್ಡರ್ ಮಾಡಿ ಇನ್ನೊಂದುಲ್ಲ ನೆನ್ಲೆ ಪರಿಹಾರ ಕೊಡ್ತಾನೆ ಬಚ್ಚಂಗಾಯಿ ಜ್ಯೂಸ್ ಲಿಂಬೆ ಜ್ಯೂಸ್ ಕನ್ನಡದ ಅನ್ಪಿನಿ ಮಂಡಕ್ಕಿ ಅದೇ ಬನ್ಪಿನ ಅಂಡ ಇಲ್ಲಿ ನಮ್ಮ ಚರ್ಮುರಿ ಬಾರಿ ಚಂದದೊಂದು ಚರ್ಮುರಿ ಸಿಗ್ತದೆ ಟೇಸ್ಟ್ ಮಾಡಿ ನೋಡುವ ಅವ್ರು ಎಂಥದೊಂದು ಮಾಡ್ತಾ ಇದ್ದಾರೆ ನೀರುಳ್ಳಿ ಟೊಮೆಟೊ ಎಲ್ಲ ಹಾಕಿ ಇಲ್ಲ ನಮಗೆ ಮೊನ್ನೆ ಕಮೆಂಟಲ್ಲಿ ಯಾರು ಹೇಳಿದರು ನೀವು ಸ್ವಲ್ಪ ಕನ್ನಡ ಮಾತಾಡಬೇಕು ಅಂತ, ಅದಕ್ಕೆ ನಾವು ಈಗ ಒಂದು ಕನ್ನಡದಲ್ಲಿ ಮಾತಾಡೋದು. ಹೌದು, ಕನ್ನಡದಲ್ಲಿ ಎಂತ ಹೇಳುದಂತಿಲ್ಲ. ನೀವು ಮಂಗಳೂರಿಗೆ ಬಂದರೆ ನಮ್ಮ ಬೋಂದೆಲ್ಗೆ ಬನ್ನಿ ಒಮ್ಮೆ. ಇಲ್ಲಿ ನಮ್ಮ ಚರ್ಮುರಿ ಬಾರಿ ಚಂದ ಮಾಡ್ತಾರೆ, ಚರ್ಮುರಿ ತಿನ್ನಿ. ನೀವು ಚರ್ಮುರಿ ತಿಂದರೆ ಉಂಟಲ್ಲ, ಮಂಗಳೂರು ಚರ್ಮುರಿ ತಿಂದರೆ ಮತ್ತೆ ಚರ್ಮುರಿ ಬಿಡುವುದಿಲ್ಲ. ಟೇಸ್ಟ್ ಮಂತ ಚರ್ಮುರಿ 50 ಒಂಚೂರು ಪ್ಲೇಟಿಗೆ ಮಾಡ್ತೇನೆ. ಗೌತಮ ಬಾಯಿಡ್ ನೀರು ಬರೋದುಂಟು. ಎಸ್, ನಮ್ಮ ಚರ್ಮುರಿ ರೆಡಿ. ಬಲ ತಿಂತವಲ್ಲ. ಬಾಯ್ಲ್ ಚರ್ಮುರಿ ತಿನ್ನೋದಿಲ್ಲ. ಟಿಪಿಕಲ್ ಮ್ಯಾಂಗ್ಳೂರಿಯನ್ ಡಿಶ್ ಬಂದ್ಪೇರು ಸೋಗಾದ ನಾರ್ಮಲ್ ತಿನ್ಲಿಕ್ಕೆ ಚರ್ಮುರಿ ತಿನ್ನಾಗ ಹುಳಿ ಹೆಚ್ಚ, ಖಾರ ಹೆಚ್ಚ, ತರಕಾರಿ ಹೆಚ್ಚ ಬಟ್ ಎಕ್ಸಾಕ್ಟ್ಲಿ ಪೂರ ಒಂಜೇ ಲೆವೆಲ್ಡ್ ಉಂಟು. ಕುಕ್ಕು, ಟೊಮೆಟೊ, ನೀರುಳ್ಳಿ, ಇವಾಗ ಕ್ಯಾರೆಟ್ ಪೂರ
ಒಂದೇ ಲೆವೆಲ್ ಅಂಚನೆ ಬಾಯ್ಲ್ ಚರ್ಮುರಿದ ಎಡ್ಡೆ ಸ್ಮೆಲ್ ಬಾಯ್ಲ್ದ ಎಡ್ಡೆ ಟೇಸ್ಟ್ ಅಂಚನೆ ಆಗ್ತದೆ ಬಂದ್ಬಿಟ್ಟು ತಿಂದು ಹಚ್ಚೋಡಿಲ್ಲ ಕುಕ್ಕುಲು ಎಡ್ಡೆ ಮಾಡಿದೆವು ಸೋಗಾತನು ನಾವು ಪಂಪಿನಿದ್ದೆ ದಣಿ ನೆಕ್ ರೇಟ್ ಎಂಚ ಹೇಗೆ ನೆಕ್ 35 ಬಾಯ್ಲ್ ಚರ್ಮುರಿ ನಾರ್ಮಲ್ ಚರ್ಮುರಿ 25 ಅಫೋರ್ಡಬಲ್ ಪ್ರೈಸ್ ಸಾದಾ ಚರ್ಮುರಿ 25 ಬಾಯ್ಲ್ ಬಾಂಡ ಕುಟ್ಲಾಡಿ ಈತ ಕಮ್ಮಿ ಚರ್ಮುರಿ ತಿಕ್ಕೊಂಡು ಇಡೇಗ ಬರೋಡು ಅವು ದಯಪಂಡ ಬಿದ್ದೆ ತಿಂತೀನಿ ಅವ್ರು ಪೂರ ಎಂಕಲ್ ತುಯ್ನ ಅವಳು 40-45 ರೂಪಾಯಿ 50 ರೂಪಾಯಿಲ ಉಂಟು ಚರ್ಮುರಿ ಬಾಯ್ಲ್ ಚರ್ಮುರಿ ಒಂದು ಮಸ್ತ್ ಕಮ್ಮಿ ರೇಟ್ಲ ಟೇಸ್ಟ್ ಇದ್ದುಂಡು ಗೌತುಲೆ ಭಾರಿ ಸ್ಟೈಲ್ ಆತೆ ವಿಡಿಯೋ ಗುಂದೆದೆ ಇದಿನ ಒಂಜಿ ಜಾಕೆಟ್ ಮುಟ್ಟು ತುಯ್ಯರ್ ಇತ್ತೆ ಒಂಚೂರು ಅವು ದಾದ ವಿಷಯದಾದ ಅಂದ್ಕೊಂಡು ಮುರಣಿ ಪೂರ ಬಂಡೇರಿಗೆ ಈಗ ಈ ಒಂಜಿ ವಿಡಿಯೋಡು ಬಾರಿ ಪೊರ್ಲು ತೋಜ್ಜ ಅಂದು ಐಕೋಸ್ಕರ ಪೊರ್ಲು ತೋಜು ಎಂದು ಪನ್ಲೆ ಈ ಸರ್ತಿ ಆಂಡ್ಲ ತುಲೆ ಐಕೋಸ್ಕರ ಇಂಡಿಯನ್ ವಯಾಗ್ರಾ ಜ್ಯೂಸ್ ಬರೊಂದುಲ್ಲೆ ವಾಟರ್ಮೆಲನ್ ಜ್ಯೂಸ್ ಎಸ್ ಐಕೆ ಪನ್ಪಿನ್ ಬುಧವಾರ ಬನ್ಯಾನು ಎಸ್ ಸರ್ ಸೆಕ್ಷನ್ ಜಿಂಜು ದಿನ ಚೆಕ್ ಮಂತುಲೆ ಎಂಚಂಡು ಜ್ಯೂಸ್ ಎಂಚಂಡು ಪ್ಯೂರ್ಲಿ ನ್ಯಾಚುರಲ್ ಹ್ಯಾಂಡ್ ಮೇಡ್ ಪಂಡ ಅವು ಕೈಟ್ ಬದ್ದದು ಪೂರ ಪೊಜೆಂಕದ ಸಕ್ಕರೆ ಪಾರ್ದು ಮಂದಿ ಅಂಚೆನೈತೆ ಕರೆಕ್ಟ್ ಅದೇ ಮಿಕ್ಸಿ ಚರ್ಮುರಿ ತಿಂದಾಗ ಕೊಂಚ ಫೀಲ್ ಬರ್ತೇನೆ ನಾನು ಎಲೋಸಿಯಸ್ ಕಲ್ತೀನಿ ಆ್ಯಕ್ಚುಲಿ ಅಲ್ಪ ದಾಮನ್ನ ನಂಗೆ ಚರ್ಮುರಿ ಬಾರಿ ಫೇಮಸ್ ಎಲೋಸಿಯಸ್ ಸೇಮ್ ಅವೇ ಫ್ಲೇವರ್ ಇತ್ತು ಅವೇ ಫ್ಲೇವರ್ ನಮ್ಮ ಪುಟ್ಟಣ್ಣ ಒಂಜಿ ಚರ್ಮುರಿ ಶಾಪ್ ಎಲ್ಲ ತಿಕ್ಕೊಂಡು ಪಂಡ ಬಾರಿ ಶೋಕದ ಚರ್ಮುರಿ ನಿಕಲ್ ತಿಂದಣ ಗೊತ್ತಾಪುಂಡು ಬೋಂದೆಲ್ದ ಸೈಡ್ ಬೈದರ್ ದಾಲ ಸ್ನ್ಯಾಕ್ಸ್ ತಿನ್ನೋದು ನಾನು ಅಂಡ ನಿಕ್ಲೆಗೆ ಸೀದಾ ಬಲೆ ಚೂರು ತೀರ್ತು MGC ಕಾಲೇಜಿದ ಆಪೋಸಿಟ್ ರೈಟ್ ಸೈಡೇ ಉಂಡು ಸೀದಾ ನಮ್ಮ ಸ್ಟಾಲ್ಡು ದಾದ ಇಜ್ಜಿಂದಿಜ್ಜಿ ಬಾಯ್ಲ್ ಚರ್ಮುರಿ ಮೂಲ ಫೆಮಿಲಿಯರ್ ಅಂಚೆನೆ ಚರ್ಮುರಿ ತಿಕ್ಕೊಂಡು ಬೊಕದ ತಿಕ್ಕೊಂಡು ಚರ್ಮುರಿ ಬಾಯ್ಲ್ ಚರ್ಮುರಿ ರಡ್ಡೆ ಆಫ್ಟರ್ 5:30 ಅಂತ ನಿಕ್ಲೆಗ್ ಮೂಲ ಕಪಲ್ಸ್ ಸಾದಿಡ್ ಪೋಪನಕ್ಲು ಏರ್ಪೋರ್ಟ್ ಪೋಪನಕ್ಲು ಪ್ರತಿಯೊರಿಲ್ಲ ಬತ್ತ ತಿನ್ಪೇರು ರಶ್ ಜಿಂಜುಂಡು ಒಂಚೂರು ನಿಕ್ಲೆಗ್ ಆರಾಮಾಡು ಕುಲ್ತಿ ನೋಡು ಬಂದ ಒಂಚೂರು ಬೇಗ ಬರೋಡು ಬಡ ಕಾಲ వచ్చింది వెళ్తుంది ಇಂಚ ಮೊನೆ వచ్చాడు ನಮಾತ ಹೈಜೆನಿಕ್ ಮೇಂಟೈನ್ ಮಾಡ್ಕೊಂಡು ಇಂಚ ಬಂಡ ಫುಲ್ಲು ವೀಡಿಯೋ ತೂವಿನಾಗ ನಿಕ್ಲೆಗ್ ಸೊಲ್ಮೆಲ್ಸ್ ಅಂತ ಒಂದು ಅಂಚನೆ ನಮ್ಮ ಇನ್ ಚರ್ಮುರಿ ತಿಂದ ಭಾರಿ ಖುಷಿ ಸೊ ನಮ್ಮ ಇಂಚನೆ ಐನಾತ್ ಪ್ಲೇಸಸ್ ತಿರ್ಗೊಂದು ಕುಡ್ಲ ಉಡುಪಿ ಒಂದು ಕಾಸರಗೋಡ ಅವ್ರು ಹೋಲ್ಲ ಮಸ್ತ್ ಪ್ಲ್ಯಾನ್ ಪಾರ್ತಲ್ಲ ತಿರ್ಗ್ಯಾರ ಅಂಚನೆ ನಿಖಲ್ ನಲ್ಪ ಒಂದು ಪ್ಲೇಸ್ಗೆ ಬರ್ತದೆ ಇಂಕುಲ್ ವೀಡಿಯೋ ಮಲ್ಪೊಡೊಂದು ದಾಂಡ ಸೀದಾ ಕಾಮೆಂಟ್ ಸೆಕ್ಷನ್ ಬಲೆ ನಿಖಲ್ ಪ್ಲೇಸ್ ಆ್ಯಂಡ್ ಅಡ್ರೆಸ್ ಒಡೆ ಬರ್ತದೆ ವಾ ಟೈಪ್ ಆಫ್ ಫುಡ್ ಅವಡು ಆ ಪ್ಲೇಸ್ನ ಇಂಕುಲ್ ತಿರ್ಗುತ್ತೋಜು ಅವ್ರು ಪೂರ ಪನ್ಲೆ ಇಂಕುಲ್ ಅಡಿ ಟ್ರೈ ಮಲ್ಪ ಭಾರಿ ಶೋಕಾಗ್ತದೆ ಚರ್ಮುರಿ ಸೊಲ್ಮೆಲು signing off from Bondel.